ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿ ಬರ್ತದೆ ಮೋಸ್ಟ್ ಇಂಪಾರ್ಟೆಂಟ್ ಟಾಪಿಕ್. ನಮ್ಮ ಚಾನಲ್ಡೆ ಮೋಸ್ಟ್ ಇಂಪಾರ್ಟೆಂಟ್ ಟಾಪಿಕ್ ಒಂಜಿ ಡಿಸ್ಕಸ್ ಮಂತಂದಲ್ಲ. ಸೊ ಐಟ್ದಾದ ಪಂಡ ನಮ್ಮ ಮ್ಯಾಂಗ್ಳೂರು ನಮ್ಮ ಕುಡ್ಲಾಡು ಗೋಲ್ಡ್ ಪಿಂಜಿ ಸಿಟಿ ಗ್ರೌಂಡು ಆಟೋ ಎಕ್ಸ್ಪೋ ಒಂದುಂಡು. ಆಟೋ ಎಕ್ಸ್ಪೋ ವಿತ್ ರ್ಯಾಲಿ ರೇಸಿಂಗ್ ಮಂತೊಂದುಲ್ಲೆರ್. AMSC ಆ ಗ್ರೂಪ್ ತಕ್ಕಲ ಆ್ಯಕ್ಚುಲಿ ರ್ಯಾಲಿದ ಒಂಜಿ ಸ್ಕೂಲ್ ಉಂಡಕ್ಲ. ಸೊ ಅಕ್ಲು ರ್ಯಾಲಿದ ಟ್ರೈನಿಂಗ್ ಪೂರ ಮನ್ಪೇರು. ಐತಾಕಲು ಒಂಜಿ ನಮ್ಮ ಆಟೋ ಎಕ್ಸ್ಪೋ ಪ್ಲಸ್ ಇತ್ತ ಮೋಸ್ಟ್ ವೆಹಿಕಲ್ಸ್ ಪೂರ ಡಿಸ್ಪ್ಲೇ ಉಂಡು. ಬೊಕ್ಕ ಅಕ್ಲು ನೆಕ್ಸ್ಟ್ ಡೇ ಸಂಡೇ ಎಲ್ಲ ರ್ಯಾಲಿ ರೇಸಿಂಗ್ ಪೂರ ಉಂಡು. ರ್ಯಾಲಿ ಕಾರ್ಸ್ ಪೂರ ಇತ್ತ ಆಲ್ರೆಡಿ ಬರ್ಪುಂಡು. ಸೊ ರ್ಯಾಲಿ ರೇಸಿಂಗ್ಸ್ ಎಲ್ಲ ಉಂಡು. ನೆತ್ತ ಬಗ್ಗೆ ಒಂಜಿ ಇನಿ ನಮ್ಮ ವೀಡಿಯೋ ಮಂತನ. ಸೊ ಅಂಚೆ ನಮ್ಮ ಬೆನೆಲಿ ಪತ್ತೊಂದು ನಮ್ಮ ಅಡೆ ಎಕ್ಸ್ಪೋ ಪೋಂದುಲ್ಲ. ಸೊ ದಾದ ಅಪ್ಡೇಟ್ಸ್ ಒಂದು ಪೂರ ವೀಡಿಯೋಸ್ ಪಾಡೆ ಪೋಂಡ. ಸೆಕೆಂಡ್ ಚಡ್ಡಿ ಪರಿ ಒಂದುಂಡು ಅದು ಬಾರಿ ಸೆಕೆಂಡ್. ಹೊರತೆ ತೂತಾನೆ 18 ದಿಕ್ಕ ಹಿಡ್ದಕ್ಕ ತೂತು 23 ಮ್ಯಾಕ್ಸ್ ಮೈಲೇಜ್. ನಾನು ಓಜಿ ಸರಿಲ ಗೋವಾ ಬರೋದು ಪಕ್ಕ ಹೊರ ಒಂಜಿ ಚಿಕ್ಕಮಂಗ್ಳೂರು ಹೋದ್ ಬರ್ತದೆ ಕೂಡ ಫುಲ್ ಟ್ಯಾಂಕ್ ಬಂತು ಪಕ್ಕ ಕ್ಯಾಲ್ಕುಲೇಟ್ ಯಾರು ಸ್ಟಾರ್ಟಿಂಗ್ ಹೊರ ತೂತಾರೆ 18 ಬೈ ಒಬ್ಬ ಕ್ಯಾನ್ ಪಿಂಟದ್ ಪೋಪಾಯ್ದ ಏನ ಸಿಕ್ಕೊಂಡು ಬುಲೆಟ್ ಬಂದು ಟ್ರಾವೆಲ್ ಜಾಸ್ತಿ ಮೆಲ್ಲನೆ ಪೋಯ ಹೊಟ್ಟೆ ಎಂಡ ಎಕ್ಸಾಸ್ಟ್ ಮೂಲೆ M2 ಒಯ್ದು
ನಾನು ತೋಜ ಯಾರಿಗೆ ನಂಗೆ ಊಟ ಬಂದ ಅವನ್ನ ವನಸ್ತ ಹೋಟೆಲ್ ಬದಾರೆ ತುಜಿ ಒಟ್ಟು ಅಟಿಲ್ ರಾಧನ್ ಎತ್ತನು ಹೋಟೆಲ್ ಮೂಲೆ ಬಿಲ್ಡಿಂಗ್ ಉಂಟದೆ ಅಟಿಲ್ ಅಟಿಲ್ ಹೋಟೆಲ್ ಬಿಲ್ಡಿಂಗ್ ನಂಚೆಡೆ ಲೆಫ್ಟ್ ಸೈಡ್ ತಿರ್ತುಡು ಇದನ್ನ ಎಕ್ಕಟ್ಟಿಚ್ಚಿ ರೆಕಾರ್ಡಿಂಗ್ దాని మూల నలండా మే పాడలే ఆయ ఒక పన్పే ఏనా యానిచ్చే లాక్ డిడి లాక్ డ్యాన్ బైచ్ బిర్యానీ జాన గాడి ఇదాల బోడి బిర్యానీ జిందా ఎంగలో జోనస్ బాయ్ మారే వనస్ ನಮ್ಮ ಫ್ಲೈಟ್ ಟಿಕೆಟ್ ಫ್ಲೈಟ್ ನಂಬರ್ F77 ಸವಾಸ್ ಅಲ್ಲ ಗೋಲಿ ವಜೆ ಕೆನಪಿ ದೆಪ್ಪನ ಒಡ್ಚು ಮಾರೆ ಇಪ್ಪಡು ಕಲ್ಲು ಮಕ್ಕಳ ಕೆನಪಿ ಫುಲ್ ಹಿಂಚಾತು ಭಗತ್ ಏನು ಮುಖನ ಕೆಲಸಕ್ಕಿಲ್ಲ ಅಂತ ಐಕೆ ಯಾರು ಪತನ ಮುಂತೊಂದಿನ ಕಡ್ದಿ ಎಂಗಲ ಕೆನಪಿನ ಕಂಡಿನಿ ಪುರಾಣಿ ಅವನಿಂದ ಜೋಲಿ ಆತ ಕೆನಪಿ ಒಂಜಿ ಬೇಡ ಕರೆಕ್ಟ್ ಚೇರ್ ಪೂರ ಲಕೌಂಟ್ ಬಂತು ಕಂಡದನು ಅವನ ಮಂಜಿ ಮಾರ್ಕೆಟಿಂಗ್ ಮೂಲು ಮಣ್ಣಗುಡ್ಡೆ ಎಂಗ್ಲೆಗ ಕೆನಪಿ ಕಂಡಿನ ಟೀ ಹೊಸ ಕೆನಪಿ ಬರ್ತೇನೆ ಆ ದುಂಬುದ ಕೆನಪಿನ ಮೀನಿ ತೂತು ಕೈತಲ್ಲ ಬೈದಾರೆ ಎಲ್ಲ ಬೈತಾರೆ ಒಂಜಿ ಕಾರ್ ಅವಲಾಟ ಒಂಜಿ ಕಾರ್ ಮುಂದೆ ಬರೋದಿಲ್ಲ ಎಲ್ಲ ಬರ್ತದೆ ಇತ್ತಂಚೂರು ಕೆನಪಿ ತುಂಬ ಬಿದಾಡ್ ತೂವರನಲ್ಲ ಸೋಮುಂಡೆ ಈಗ ಪನ್ನಾಗ ಜನ ಒಳ್ಳೆರು ನಿನ್ನೆ ಅಂತ ಇಜ್ಜಿ ಮುಗಲಿತ್ತಿಜೇರು ಅಪ್ಪ 2-3 ಜನ ಬರ್ತಿರು ಮುಗ್ಲಿಪ್ಪನ ಅಪ್ಪನ ನಿಕ್ಕಿ ಸರಿ ಎಂಕಲ್ ಇತ್ತನಲ್ಲ ಬತ್ತದು ತೂದೇ ಪೋಪುನ ತೂದೇ ಅರ್ನ ಗಮ್ಮತ್ ಐಡಿ ಬತ್ತಿನಂಗ್ಲಿ ಬರ ಇಂದ ಬತ್ತನ್ಲಿ ಟೆಸ್ಟ್ ಹೋಯ್ತಾನ ಇತ್ತಾನ ಟೆಸ್ಟ್ ಬತ್ತಂಬಲೆ ಮೋಜಿ ಮುಪ್ಪ ನೆಕ್ ಮೋಜಿ ಮುಪ್ಪ ಮುಜಿ ಮುಪ್ಪ ಸ್ಟಾರ್ಟ್ ಕಮ್ಮಿ ಹೈಟ್ ಕಮ್ಮಿ ರೇಂಜ್ 210 ರೇಂಜ್ ಒಂಜಿ 180 ಅಂಚ ದಿಕ್ಕು ಹೈಟ್ ಪಕ್ಕ ಎಂಚಿನ ಪಂಡ ಮೆಜೆಸ್ಟಿಕ್ ಇಡ ಪೋನದ ಜಸ್ಟ್ ಇವಾರ ಹೈಟ್ ಬಾಡೊಚ್ಚಿ ವಾರ ಬ್ಲಾಗ್ ಇಡು ಪೂರ ಬಾರ್ದು ಅದೇ ಹೌದಾದ ಗೊತ್ತು ನನಗೆ ಸಪಸಕರ ಸಸ್ಕರಾಬಾಯಿ ಜಾವಣೇರೆ ಬಲೆ ಹುಲ್ಲುಗ ನಮ್ಮ ಬಯ್ಯದ ಬಿಟ್ಟು ಇದು ಮಧ್ಯಾಹ್ನದ ಸಚ್ಚಿ ದೊಂಬು ಬಾರ ಪಂಡ ಇಡೀ ಚಂದ್ರಲೋಕ ಇತ್ತು ನಕ್ಲೆಕ್ಕ ಮಾಡ್ಕೊಳ್ಳಿ ಈ ದೊಂಬು ನಮ್ಮ ಗೋಪುಳಿ ಚಂದ್ರಲೋಕ ದೂಲುಂಡಿಗೆ ಚಂದ್ರಲೋಕ ವಾಲೆಕ್ಕ ಉದೇನು ಪೂರ ತೂವೋಡು ದೂಲು ಅಲ್ಲ ಅವನು ಕೂಂಗಲಡಿಯ ಗಾಡಿ ಅವನು ನಾವು ಎಲ್ಲ ಪ್ರಾಕ್ಟೀಸ್ ಮಾಡ್ತಿದ್ದ ಎಲ್ಲ ಪ್ರಾಕ್ಟೀಸ್ ಎಸ್ ಏರಿದಾರೆ ಕಡೆ ಜೋರು ತತ್ತನಲ್ಲ ಪ್ರಾಕ್ಟೀಸ್ ಅವು ಕೆಲವರು ಆಪ್ ಫಾಸ್ಟ್ ಪ್ರಾಕ್ಟಿಕ್ಸ್ ಆಟ ಇರೆಗೆ ಮುಗಲೆಡ್ ಬೇಲುಂಡಿ ಹರಿಸಾಮಾನ್ ಬಾಟ್ರೆ ಅವಡ್ಡೆ ಅದ ಬರ್ಬರ ಓಪನ್ ಕಾರ್ ಮಾರೆ ಬರ್ಬರ ಐ ಆಮ್ ಗೋಯಿಂಗ್ ಬ್ಯಾಕ್ ಅವು ಕಾಂಟೆಸನ್ 35,000 ಬರ್ಪೇರಿ ಮರ್ಲ ಅಂಚಿದ ಆಲ್ರೆಡಿ ತೂತ ನೀನ್ ಬಾರ ತೂಲಗೆ ಆ ಜನ ಕಡಿ ಸಾಮಾನ್ಯ ಏಪ ತೂಂಡಲ್ಲ ಹರಿಸಾಮಾನ್ ಅದೇ ಕೃತೇಶನ ಪಾಡ್ಗೆ ನಾವು ಸೇಲ್ಸ್ ಇದೆ 25,000 ಬರ್ಪೇರಿ ಬಾಪುಜಿ ಗಪ್ತನೆ ಹಿಂಗೆ 45 ಅಯ್ಯೋ ಕೊಡ್ತಾನೆ ಆತ ಪುರ ಡಿಮ್ಯಾಂಡ್ ಬರ್ಪುಜಿ ಶಾಟ ನೀರು ಕೊಡ್ಲೆ ಮುಗಿನ ಚೇಟಾ ನೀರು ನೀನೆಂತ ಮಾಡ್ತಿದ್ಯಾ ಅಜ್ಜಿಗೆ ಹೋಗಿ ಮುಡದಿರ ವಿಡಿಯೋ ಕಾಲ್ ತುಳು ಬರ್ಬೋದು ಗುರ್ಬುರ್ ತು ಅಲಿ ಗುರ್ಬುರ್ ಶರ್ಟ್ ಪಟ್ ಡುಡುಂ ಆಯ್ ಮಾರೆ ಇಂಕ ನಾ ಸೌಂಡ್ contest ಆಗಿ ಮಾರೆ. ತರ ಸೇರ್ತೆ ಲಕ್ಕದಿನಿ ಕಾಂಟೆಸ್ ಅದ ಆನ ಕೆಂಪು ಗಾಡಿದೆ ಆನ ಪಟ್ ಪಟ್ ಪುಡೋನೆಟ್ಟೆ ತರಬೇನೆ ಲಕ್ಕದಿನಿ ನಾನು ಬೋಂಡತೆ ಎಕ್ಸಾಸ್ಟ್ ಸೌಂಡ್ ಚೇಂಜ್ ಸೌಂಡ್ ಚೇಂಜ್ ಅನ್ ಟಪ್ ಟಪ್ ಅನ್ನೊಂದು ನಿತ್ತು ಯೊಕಾಟ ದೇವರ ಪುಡತ್ತು ನಿತ್ತಿ ಸ್ಕ್ವಾಡ್ ಅದ ಇಂಚಿನ ಹಾಸಿಗಿದ್ದಷ್ಟು ಕಾಲು ಚಾಚು ಆಸಿ ಗುದ್ದಾನ್ ಬೇರೆ ಅಲ್ಲ ಅಂತೆ ಅಲ್ಲಿ ಬೇಸ್ತೆ ಮಾರೆ ಚಲಿತೆ ಒಂದು ಬೇಸ್ಮೆಂಟ್ ಇಡುಂಡು ಆ ಯಾವಲೆ ಓಲ ಇಲ್ಲಿ ಪಾರ್ಕಿಂಗ್ ಬಿತ್ತು ಮಾಡ್ಕೊಂಡು ಹೋಗ್ಬಿಡು. ಹೋಗಿ ಕಾರನ್ನು ಪುರ ಎನ್ನ ಅಮೂಲ್ ದಿತ್ತು 600 ಆಡಿ ಸಿಟಿ ಸೆಂಟರ್ ಸೆಂಟರ್ ನಾಳೆ ಮಗುರ್ಜಿ ಭಜನಕಾರ ಸನ್ನಿ ಅತನ ಟೀಮ್ ದ ಪರವಾದ ಥ್ಯಾಂಕ್ಸ್ ಪನ್ನುಡು ಬಟ್ ಇಂಕ್ ಕುಡಲ್ ವಿಷಯ ಎಲ್ಲ ನಿಕಲ್ನ ಟೀಮ್ ನೈಟ್ ಐಕ ಬಗ್ಗೆ ಎಲ್ಲ ಒಂಜಿ ನಾನು ಜೋಕುರಾತಿ ಸಿಂಪಲ್ ತೆರೆ ಬಂದಾಳೆ ಇದನ್ನೇ ಹಾಕ್ತಾರೆ ಬೇಜ ದಂಜಿ ನೀರು ಕೊಡ್ತೀಯಲ್ಲ ಅವು ಎಂಜಿ ಬೇಜ ದಾದಾ ಏ ಬ್ರೋ ಸೂಪರ್ ಬ್ರೋ ರೇ ಮಾಡು ಡ್ರಿಫ್ಟ್ ಅಲ್ಲ ಡ್ರಿಫ್ಟ್ ಹಾಕೊಂದಿಲ್ಲ ಪಾಪ ಮಾರೆ ಒಂದು ಟೈಮ್ ಸೈಕಲ್ ಆಯೇ ಮನಸ್ಸಿಟ್ಟು ನೆರಂದೊಂದು ದಿಪ್ಪಿ ಇಂಚಿನೊಂದು ರ್ಯಾಲಿ ಆವಡು
ಚೂರು ಅಡ್ಡು ಬಾತಿರ್ಲಿ ಸೊ ಎಲ್ಲ ಇರ್ಲೋ ಅಡ್ಡು ಬಾತಿರ್ಲಿ ಪ್ರೋಗ್ರಾಮ್ಸ್ ಈವೆಂಟ್ಸ್ ఇంటి ఏర్న మరి మెసేజ్ ಮಾಡ್ತೀನಿ ಡೈನಾಮಿಕ್ ಅಸ್ಕೋ ಈವೆಂಟ್ ತಿರಬಂಟ ಈವೆಂಟ್ ಮಲ್ಪಲೆ ಹೆಲ್ಪ್ ಮಾಡ್ತಾರೆ ನನಾತ ಈವೆಂಟ್ ಓ ಕುಡ್ಲದ ಯಂಗ್ಸ್ಟರ್ ಬೈ ಕಲ್ಪದಿ ಉಳಿತ ಇತ್ತೆ ತುಂಬಲ ಕಮ್ಮಣ ಯಾಕಂದ್ರೆ ಈ ರೇಸ್ ಬೈಕ್ ಸ್ಪೀಡ್ ಆಕ್ಚುಲಿ ಸ್ಟಾರ್ಟ್ ದಿ ಬೈಕ್ ಅಂತ ಲಾಸ್ಟ್ ಟೈಮ್ ಅದ್ರಿ ಡಾತೀನಿ ಐವರಿ ಬಚ್ಚಿನ ಅದ್ರಿ ಅಲ್ಲೇ ನೋಡ್ಕೊಂಡು ಬೈಕ್ ಏರಿ ನೋಡ್ಕೊಂಡು ಬೈಕ್ ನಾ ಏರಿ ಅದ್ರಿ ಡೋರಿ ನಮ್ಮ ರೋಡ್ ಲಾಸ್ಟ್ ಟೈಮ್ ಅದ್ರಿ ನೆಕ್ಸ್ಟ್ ಪಾಯಿಂಟ್ ಅಪ್ಪ ಗೌರಿ ಸೇಮ್ ಬೈಕ್ ಇದೆ ಇವತ್ತು ಎಕ್ಸ್ ಒಂದು ಕೊರೋನಾ ಇಂಚಿನ ಕಾಸ ನಾವು ದಿಕ್ಕು ಗುಡ್ಜಾತ ಏನು ರೇವ್ ಕರೋ ಬಂದಿದೆ ಪರ್ಫಾರ್ಮೆನ್ಸ್ ಕರೋ ಪಂಚಾಯತ್ ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಮೂಲ ಬತ್ತಿನ ಬೇರೆ ಸ್ಪಾನ್ಸರ್ ಮಾತೆರೆಗ್ಲ ಕೆಲವು ಮಚ್ಚ ಡ್ಯೂಟಿಗೆ ಆದಾರೆ here amateur drivers undu aspiring drivers racer out ಬರ್ತೆ ಬಂದು ಮತ್ತು ಪೂರ ಸರೌಂಡ್ ಆಗಿರ್ ಗೊತ್ತಾನೆ ಪೊಲೀಸ್ ತಕಲ್ ಕೂಡ ಬಂದಿರೋ ಬರಚು ಉಂತಲೆ ಬಂದೆ ఒక అక్కడ కోస్టల్ అక్కడ కూడా పోదు పండే ಒಂದು ಕೋಲೆ ಗಾಡಿ ಬರ್ಚಿಂది ಇಜ್ಜಿ పండే ಎನ್ನ ಗಾಡಿ ಉಲೈ ಬಿಡ್ತಂದ್ರು ಏನಂದ ಬಿಡ್ತಿದ್ದಾರೆ ಅಣ್ಣ ಆಕ್ಸಿಡೆಂಟ್ ಕೊರಂದೆ ಪೋಯಿ ಪೂರ ಇರ್ಲ ಅಂದ ಬೆಚ್ಚಡ ಅಂಚೆ ನೆನಪಿಯ public roads ಎಲ್ಲ imitate ಮಲ್ಪರೆ ಬಲ್ಲಿ ಪಾತ್ರಾಡ ಸ್ಟಾರ್ಟ್ ಆದಾಗ ಆಯ್ತು ಒಂದು ಎಕ್ಸ್ಪೀರಿಯನ್ಸ್ ಒಂದು ನಿಮಿಷ ಬತ್ತಿನ ಅಕ್ಕಲೆ ನಮ್ಮ ಬೈಕ್ ದೀಕ ಫಸ್ಟ್ ಆಫ್ ಆಲ್ ದೀಕ ಹೌದಲ್ಲ ಪೂಜಿ ರೆಡ್ ಕಾರ್ ಬೋರ್ಡ್ ಹಾಕ್ಲ ಹುಡು ಅವನ ರೇವ್ ಮಲ್ಪನೆ ಇಜ್ಜಿ ಸೀದಾ ಒಂದು ದೀಕ ನಾಪನಗ ಆಲ್ಮೋಸ್ಟ್ 6 ಇಯರ್ಸ್ ದಿಂಚಿ ರ್ಯಾಲಿ ಒಂದು ಎಕ್ಸ್ಪೋರ ಫೋನ್ ಬಟ್ ಆ ವೆಹಿಕಲ್ ಫುಲ್ ಡ್ರೈವ್ ಮಾಡ್ಕೊಂಡು ಬಲೆ ಬಲೆ ಎಲ್ಲ ಆಸೆ ಬಟ್ ಒಣಸೆ ನೀರು ಪೂರ ನಿಕ್ಲೆ ಕಣ ಅವರು ಇತ್ತು ದಾದ ಗುತ್ತುಂಡಿ ಜೋಕ್ಲಿ ಬಲ್ಲೆ ಕತೆ ಅಟ್ಟೊಂಡು ಬಲೆ ಕರೆಂಟ್ ಇದೆ ಗಾಡಿ ಗೈಸ್ ಕಾಣ್ತದ ಗಾಡಿ 415 ವೋಲ್ಟ್ ಗುಂಡು ಪತ್ತನ ಶಾಕ್ ಇಲ್ಲ ಕರೆಂಟ್ ಇಜ್ಜಿ ಬಲೆ ಕರೆಂಟ್ ಗಾಡಿ ಕೊಣ ಸಂಪರ್ಕ ಮನ್ಪೆರೆ ಓಲು ನಂಬರ್ ದಾಲೆಚ್ಚಿ ಮೂದಾ ಲೆಚ್ಚಿ ದಾದ ಓಲು ನೆಟ್ ಬ್ಯಾನರ್ ದೊಲಿಜ್ಜ ಬ್ಯಾನರ್ ಲೆಚ್ಚಿ ಬಲೆ ಸೈನ್ ತೆರೆದ ಸ್ಕೂಲ್ ಬರ್ತ ನಾನು ನಮ್ಮ 8 ನಂಬರ್ ಇಜ್ಜ ಫಿನ್ ಕ್ರಾಶ್ ಗಾಡಿ ಇಜ್ಜಿನೆ ಕ್ಲಾಸ್ ಗಾಡಿ ಅವೆ ಹಾ ನೇಕ್ ಬೋಂಡ ದಾಲ ಬೈಕ್ ಹಿಂದೆ ಕರೆಂಟ್ ಬರ್ಕೊಂಡು ದಾಲ ಬುಜಿ ಫೇಸ್ಬುಕ್ ಅಲ್ಲ ಮರನಿ ಕೋಡತ್ ಮರನಿ ಬತ್ತಿದ್ದೀನಿ ಆಕ್ಸಿಡೆಂಟ್ ಗಾಡಿ ಒಂದು ಬೋರ್ಡ್ ಒಂದು ಕಟ್ ಆತು ಕನೆ ತುಗಂದೆಲ್ಲ ಮನ್ಪುಗ ನಂಚನೆ ತಿರ್ಚ್ ಮಾಡ್ಗನ ನಾನು ದಾಲ ಬಿ ನಿಕ್ ಡ್ಯಾಮೇಜ್ ಆಯ್ತು ಅಂಜಾನ ಕಲ್ದೆ ದಕ್ಕಗನ ಆತ ಒಂದಕ್ಕೆ ರೇಟ್ ಕಲ್ದೆ ದಕ್ಕಗನ ದಾಲ ಕೈಟ್ ಪ್ರೆಸ್ ಅವನು ರೂಲೈ ಉಲೈ ಕಾರ್ಬನ್ ಜಾಸ್ತಿ ಇದೆ ಎಂದು ಬರ್ತೀವಿ ನೆಕ್ಸ್ಟ್ ಒಂದು ಗೌತಮ್ ಅವರೇ ಯಾವ ಮಾರಿನ ವಾಸನ ಗೌತಮ್ ಮೇರೆ ಅಲ್ಪ ಹುಳ್ದಿರ ಎಲ್ಲಿ ಪೇಲಿಡಿ ನೀ ಬರಾಯರೆ ಮುಗಲ್ದಾದ ಕಂಬುಲ ಅನ್ಪುನಿ ಇಂಚ ವಾತಿಯಲ್ಲಿ ನಂಬಲ್ದಕ್ಕೆ ಎಂದು ಅಂಚಿಕ ನಂಬಲದ ಲೈಟ್ ಬಾರ್ದಿರ್ಬೋದು ಚಿನ್ನ ಏ ಯೂಟ್ಯೂಬರ್ ಪುದರ್ ಇಂಚಿನೆ ಟಿಪಿಕಲ್ ಕಡೆ ವಿಡಿಯೋ ಮಾಡ್ತಾರೆ ಮೊದಲು ಟಾಕ್ಸಿಕ್ ಬಂತೀರಾ ಏನು ಆಳಂಜಿ ಪದ ಉಂಡು ನಾಯಿಗಳಿಗೆ ಟೈಗರ್ ಅಂತ ಹೆಸರಿಟ್ಟು ಟೈಗರ್ ಆಗುದಿಲ್ಲ ಇಂಬೆ ಇತ್ತಿನ ನಾಯಿ ನೆನಪು ಇಂಬೆ ಕಲ್ದ ಆಯನ ಪುದರ್ ದಾತನ ಟಿಪಿಕಲ್ ಕನ್ನಡಿಗ ಆಗಿಂಚಿನ ಪುದರ್ ಕನ್ನಡ ಪಾತ್ರನಾಗ ಕನ್ನಡದ ಕಾಯಿ ಸೊ ನೆಕ್ಸ್ಟ್ ಟೈಮ್ ಇಂಚಿನ ಅಪರ್ಚುನಿಟಿ ಮಿಸ್ ಮಾಡ್ಕೊಡ್ಸಿಂದೆ ಇದು ಧರ್ಮಗಳ ಎತ್ತಿನ ಓಲ್ ಅರ್ಪಣ ಪ್ರದೀಪ್ ಭಾರಿ ಶೋಭೆ ನೀರ್ಲ ಅರೇಂಜ್ಮೆಂಟ್ ಬಂದಿದೆ ಇಲ್ಲದ ಬೆಡ್ರೂಮ್ ಅಲ್ಲಿ ಯೂಸ್ ಮಾಡ್ತೀನಿ ಬರ್ಚಿ ಅಲ್ಲೇ ಇಲ್ಲದ ಬೆಡ್ರೂಮ್ ಬಿಡ್ಬಿಡ್ತೀನಿ ಏನು ಬೆಡ್ರೂಮ್ ಐ ಥಿಂಕ್ ಇಡೀ ಯಾನ ನಾರಿಚಿ ಇಲ್ಲದ ಬೆಡ್ರೂಮ್ ಮುಡ್ದಿದ್ದೆ ಮೂರೆಲ್ಲ ಕಾಂಡದ ತಮ್ಮಲು ಉಳ್ಳ ಅಂದ ತೋಜು ಬತ್ತಿನ ಕಸ್ಟಮರ್ಸ್ ಯಾವತ್ತೆ ಬೈಕ್ ಥ್ಯಾಂಕ್ ಯು ಒನ್ಸ್ ಅಗೇನ್ ಎಲ್ಲದ ದಿನಲ ಎಡೆಡ್ ಔಟ್ ಅಂದು ಕೇನೊಂದು ಥ್ಯಾಂಕ್ ಯು ಈ ಬಾರಿ ಶೋಕಡ ಬಾರಿ ಶೋಕಡ ದೂರ ಮುರ್ಕುದು ಕೆಂಪಿಗೆ ಪಾಟ್ ತುರ್ಪಾಣಿ ದಿಕ್ಕಿ ಎಲ್ಲ ದಾಲ ಉಪ್ಪಂದು ಒಳ್ಳೆ
Mangandi. In tomorrow's event, once again welcoming the entire team Goa by Ablaze Motorsports Club. Thank you. Yes, sir. Oh, 3 am. I would a long on topic. Oh, Vijay Batti. We have a next rider, Abhishek. Competition number 04, Abhishek. Repeat competition
वो भी हो सकते हैं आप चार्ज के अंदर Ready? 1, 2, 3, start. To Ablaze Motorsports Club presents .PRIX 8. So just want your... Quite frequent, like I mentioned. I'm really overwhelmed by the response shown. One message for you from you, sir. And why do you... ವಿಘ್ನೇಶ್ ಬಿಕ್ಕೊಂದುಲ್ಲೆ ಬುಬುಜಿ ಅಬ್ಬಾ ವಿಘ್ನೇಶ್ ನಂಜಿ ಬಿದ ಇವತ್ತು ನೆಂಚನ ರಿಟರ್ನ್ ಉಂಟು
All the riders who participated in today's autocross training, please gather near the main stage. All the riders who have finished their event, please gather near the main stage for the rewarding ceremony of today's autocross training. Thank you. తిరగాల లాంగ్ ఉంది కదా అది. Thank you so much. Congratulations on the first place. All right, just to give you a brief, guys. So we have two winners here. Can we have two louder noises, please? Come on, big round of applause for both these gentlemen. Just to give you a brief, Mr. Atiq, 55 years young, if I can, 57 years young. A big round of applause, ladies and gentlemen. He's traveled all the way from Chikmagalur, and to get a deep dive further, this gentleman has 3 stents implanted in his body, right? Despite that,
What a passion and love for this particular sport. A big round of applause once again. Big support from Mangalore Bullet Riders Club as well. Thank you so much on that behalf as well. Right? We have another winner, Mr. Niri. Another skilled bullet rider. Congratulations, Mr. Niri. Thank you so much for being such a sport. Atik sir, can you please join us for the photo, please? Niri, one photo, please. ಪೂರ ಕಾರ್ ಲವರ್ಸ್ಗೆ ಮಾತಿರಲಿಲ್ಲ ಈ ವಿಡಿಯೋ ತೋದು ಖುಷಿ ಆನಂದೇನಿವೆ ದೇಪಂಡ ಮಾತ ಟೈಪ್ದ ಮೋಸ್ಟ್ ಆಫ್ ದ ಆಲ್ಮೋಸ್ಟ್ ಪೂರ ಟೈಪ್ದ ಕಾರ್ಸ್ ಇತ್ತನು ಸೊ ನಿಖಲ್ ತುಯ್ಯಾರು ಬಂಚನೆ ಬೈಕ್ ಎಕ್ಸ್ಪೋ ಇತ್ತಂಡು ಬೈಕ್ ರೇಸ್ ಇತ್ತಂಡು ನಮ್ಮ ಟಿಪಿಕಲ್ ಕನ್ನಡಿಗೆಲ್ಲ ತಿಕ್ಕೇರು ಟಿಪಿಕಲ್ ಕನ್ನಡಿಗನ ಆ್ಯಕ್ಚುಲಿ ವೀಡಿಯೋ ಮಂತಿಜಿ ಬಟ್ ಟಿಪಿಕಲ್ ಕನ್ನಡಿ ಎಲ್ಲ ತಿಕ್ಕೇರು ಅವು ಆಫ್ಟರ್ದೊಕ್ಕ ಬೈಕ್ದ ಸ್ಲೋ ರೇಸ್ ಇತ್ತಂಡು ಮಕ್ಕಳೊಂಜಿ ಜಸ್ಟ್ ಮಂತಿತ್ತೆ ಟ್ರ್ಯಾಕ್ ಮತ್ತಿತ್ತು ರೈಟ್ ಹಾಕಲ್ ರನ್ ಮಾಡ್ಕೊಡೋದಿತ್ತು ಸೊ ಅಂಚ ಇಷ್ಟು ಬರ್ತೀರಿ ನಮ್ಮ ವೀಡಿಯೋ ತೂದು ನಮಗೆ ಸಪೋರ್ಟ್ ಮಂದನಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಇಪ್ಪಟ್ಟಿಲ್ಲ ನನ್ನತ್ತು ವೀಡಿಯೋಸ್ಗೂ ನನ್ನತ್ತು ಸ್ಟೇಟ್ ಉಂಡು ಅದಿಪ್ಲೆ ನಮ್ಮ ಚಾನಲ್ ನಮ್ಮ ಇನ್ಸ್ಟಾಗ್ರಾಮ್ಲ ಪೇಜ್ ಉಂಡು ಸೇಮ್ ಇನ್ಸ್ಟಾಗ್ರಾಮ್ ಪೇಜ್ಲ ಫ್ಯಾಟ್ ಕ್ಯಾಟ್ ಕುಡ್ಲ ಪಂದೆ ಉಂಡು ಫಾಲೋ ಮನ್ಪ್ಲೆ ಥ್ಯಾಂಕ್ ಯು ಗೈಸ್.